ಅನ್ಯ ನಿನ್ನ ನೇತ್ರ ಅಂದುನ ಮನು ಏನ ಮಾರೆ ಒಲ್ಪದುಲ್ಲ ಖಾಲಿ ಖುಷಿ ಅನ್ಕೊಂಡು ಬೋಪ್ನು ಒಂದು ತುಲೆ ನಮ್ಮ ಊರ್ದ ಗೋಲಿ ಬಜೆ. ಗೋಲಿ ಬಜೆ ಬೇಕಾ? ಬೇಡ. Set dosa, set dosa, set set. Okay, finally we are reached. Finally we are reached to railway station. ನಮ್ಮೈತೆ ಗಾಡಿ ಬತ್ತು ರೈಲ್ವೆ ಸ್ಟೇಷನ್ ರೀಚ್ ಆಯ. ಸೊ ರೈಲ್ ಎಂಕ್ಲೆಗು ಏಯ್ ಗಾಡಿ ಕಾಸು ಕೊರ್ಲೆ ಮಾರ. ಫಸ್ಟ್ ಗಾಡಿದೆ ಬೆರಿ ಬರ್ವಿ ಮಗ್ಳು ಗಾಡಿ ಕಾಸು ಕೊಡ್ತಿದ್ದೀರು ಪೋಯ್ ಪೋಯ್ ಪಣಂದುಲ್ಲೇರು. ಮುಂದೆ ಮೊಬೈಲ್ ಕಾಸು ಕೊರ್ರಾಕೆ ಬಟ್ ಏನು ಮೊಬೈಲ್ ಕೊರ್ಪುಜಿ. ಓಕೆ ಇನ್ನು ಮೊಬೈಲ್ ಕೊರ್ಪೆ ಬಟ್ ಫೋನ್ ಪೇದ ಪಾಸ್ವರ್ಡ್ ಕೊರ್ಪುಜಾ ಒಂದೇ. ಚೆಂಡೆ ತರ ಮಂಡೆ ಕೊಟ್ಟು ಚೆಂಡೆ ಮಂಡೆ ಕೊಟ್ಟು ಮಾರ ಎಂಕ್ಲಿತ್ತೆ ಎಕ್ಸೈಟೆಡ್ is actually actually full ಸುಸ್ತಾದ ದಯಪಂಡ ಮುಲ್ಪ ಇಂಬೆತ್ತುಲೆ ಹಳಿ ಲೆಕ್ಕ ಮಲ್ತೊಂದುಲ್ಲೆ ಮುಲ್ಪ ಎಂಚಿನ ಎಂಚಿನ ಆತಂದು ವೀಕ್ಷಣೆ ವೀಕ್ಷಣೆ ಮಲ್ತೊಂದುಲ್ಲೆ ಹಳಿನ. ಸೊ ಮುಲ್ಪ ಎಕ್ಕಡ್ದ ಕೊಂಜಿ ಟ್ರೈನ್ ಬೇಲೆ ಆಮಣೆ ಇದನ್ನ ಟ್ರೈನ್ ಬೇಲೆ ಆಮಣೆ ಇದು ಕೆಂಪು ಟೊಪ್ಪಿ ಹಾಕಿ ಕೊಡ್ತೇನೆ ಮೇರೆಗೆ ಟೈರ್ ಗಾಲಿ ವಾಟರ್ ಹೋಗ್ತೀರಿ ಮೇರೆ. ಓಕೆ ಅಂಕಲ್, ಟ್ರೈನ್ ಆಕ್ಚುಲಿ 7:45 ಇತ್ತು. ಆಲ್ಮೋಸ್ಟ್ ಸಮಥಿಂಗ್ ರೀಸನ್ ಆಲ್ಮೋಸ್ಟ್ 10:34 10:40 ಅಂಡ್ ನನ್ನ ಟ್ರೈನ್ ಬೈದ್ಜಿ. ನಮ್ಮ ಪೂರ ಮುಲ್ತುಲೆ ಅಲ್ಪ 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 ಬೂರೊಂದೇರು ಪೂರ ತುಲೆಂದೆ ಪೂರ ಬೂರೊಂದೇರ್ನೆ ಮೇರೋರಿ ಮೇರೋರಿ ಬಂಡೆ ಚಡ್ ಮಂಡೆ ಕೈದಿ ಒಂದೇರು ಮೇರ್ ಮೇರಂದೆ ಸಬಾ ಮೇರ್ ಮೇರ್ ಇಂದ ಉಂಡತಿ ಮೇರ್ನ ಜಾಲಿ ಲೈಫ್ ಮೇರ್ ಸಬಾಸ್ ಅಲೆ. ಓಕೆ ಇತ್ತ ಸದ್ಯಕ್ಕೆ ಅಂಕಲ್ ಪೋದು ಆಫೀಸ್ ಕೇನೈಕ್ ಜಸ್ಟ್ ಪಂಡೇರ್ ಇತ್ತು ಒಂಜಿ 10:40 10:45 ಅಂದಾಜಿಗೆ ಬರ್ಪುಂಡು ಒಂದು ಪಂಡೇರು. ಸೊ ಸ್ವಲ್ಪ ವೆಯ್ಟ್ ಮಲ್ತೊಂದುಲ್ಲ. ಏತಿ ಏತಿ ಸರ್ವೇಶ್ವರ ಯೋಚನೆ ಅನ್ಪ್ಲೇದೆ ಸರ್ವೇಶ್ವರ ಯೋಚನೆ ಅನ್ಪ್ಲೇ ದಾದ ಮಂತ್ ಕೊರ್ಲೆ ಪಾಪ. ಆತ ಆರು ಪಂಡ್ರಾಬ್ಜಿ ಆರು ಕುಣಸತಿ ಕೇಂದ್ರ ಮೇಲೆ ಪೋವೇರು. ಅವು ಎಡ್ಡೆ ಡೀಲ್ ಅವು ಡೀಲ್ ಅವು ಎಡ್ಡೆ. ಸೆಲೆಬ್ರೇಷನ್ ಗೆ ಆಯ್ಕೊಂಡು ಪಂಡಾತ ಅವು ಐಕ್ ಮೇರ್ ಪರ್ಮಿಷನ್ ಕೊರ್ಬೇರು ಸೆಲೆಬ್ರೇಷನ್ ಓಕೆಯಾ light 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 dance beans ಬರೋ ಫ್ರೀ ಮೂರು ಮಂತ್ ಬೇರು ಮೇರ್ ಸಾಂಗ್ ಸಾಂಗ್ ಎಡ್ಡೆ ಅಂತ ಬೇರು ಆರು ಸಾಂಗ್ ಸಿಂಗರ್ ಸಿಂಗ್ ಇದು ಒಂಜಿ ಪುಲಿ ಕುಣಿತ ಪಾಡ್ವಾರ ಹಾ ಪಾಡ್ಗ ಆರು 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 ಮಲ್ಲ ಬಿಲ್ಲಿ ಅತ್ತ ಉಡುಪಿ ಉಡುಪಿ ಶ್ವೇತ ಕಲ್ಲೂರು ಉಡುಪಿದವರು ಬಾತಿರ್ಲಿ ಊರು ಊರು ಎಲ್ಕೋಡಿ. ಓಯ್ ಸರಿ ಸರಿ ಆ ಕುಲೊಂದಿರ್ ಮಾತ್ರ. ಓಯ್ ಓಯ್ ಮೇಡಮ್ ಮೇಡಮ್ ನನ್ನ ಕೇಕ್ ಕೊರಂದಾರು ಜೊಪ್ಪು ಜರವೇ. ಜಾಗ ಕೊಳ್ಳಂಡ ಕೇಕ್ ಕೊಡ್ಪೋ ಇದೆಲ್ಲ ಕೊಡ್ಪೋ. ಅವು ಕರೆಕ್ಟ್ ಆರ್ ಆರ್ ಬಣ್ಣಾರೆ. ಕುತ್ಕೊಳ್ಳೋದಕ್ಕೆ ಸ್ವಲ್ಪ ಸೀಟ್ ಗೆತ್ತು ಕುದೊಂದು ಸೆಲೆಬ್ರೇಷನ್ ನಮ್ಮ ಪರಗಲ ಆಯ್ಕೊಂಡು ಈ ಸೆಲೆಬ್ರೇಷನ್ ಟೈಮ್ ಮನ್ಪುಗ ತೊಂದರೆ ಇಜ್ಜಿ ಜೊಪ್ಪು ಮಿತ್ತಡಿ ಭವಿತ್ ನೋಡ್ಡು ಅಲ್ಲಿ ಬಾರಿ ನವಲ್ ಜಪ್ಪರಲ್ಲಿ ಭವಿತ್ ಕೆಬಿಗೆ ಯಾರು ಫೋನ್ ಮಾಡಂದೆ ನಾನು. ಇಂಜಿನ ಸಜೆಷನ್ ಇರು ಶೇ ಟಿ ಸಿ ಸಮತ ಅಂಚ ಇರು ಕೊರ್ಪುಜಿ ಅದು ಆಕ್ಲದ್ದು ಇಂಚನೆ ಬೋಡು ಪಂಡೆ ಅಕ್ಲ ಬೆಡ್ ಶೀಟ್ ಗೊತ್ತುಂಟು ಸೇಮ್ ಉಂಟು ಇತ್ತಿ ಆಕ್ಲಗ ಅಂಚನೆ ಬೋಡು ಪಂಡೆ ಬರ್ತದೆ ಇವತ್ತು ಇವತ್ತು Happy birthday to you. Happy birthday to you. Happy birthday to you, Jivit. Happy birthday to you. Lyrics ಒಂದೇ ಲಿರಿಕ್ಸ್ ಪದ್ಯ ಬಣ್ಣ ಮಾತ್ರ ಯಾವುದು ಮೊದಲಿಂದ ಹಾಕಿ ಅದು ಲಿರಿಕ್ಸ್ ಫಸ್ಟ್ ಇಂದ ಹಾಡಿ. ಹಾ ನಿಲ್ಲಿ ಇನ್ನು 100 ವರ್ಷ ಎಂದು ಇರಲಿ ಇರಲಿ ಹರುಷ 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 ಬಾಳಿನ ದೀಪ ನಿನ್ನರಗು ದೇವರ ರೂಪ ನೀನೆ ಮಗು ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರ್ಷ ಎಂದು ಇರಲಿ ನನ್ನ ಫೋಟೋ ಫೋಟೋ ತೆಗೀರಿ, ಫೋಟೋ ಮೊಬೈಲ್ ಸ್ನ್ಯಾಪ್ ಮಾಡಿ. ಎಷ್ಟು ವರ್ಷ ನಾವು ನೈಟ್ ತಿನ್ನೋದೇನು ಇದೆ ಆಕ್ಚುಲಿ ಬ್ಯಾಂಗ್ಳೂರ್ ಇಂದ 3 ಡೇಸ್ ಇಂದ ಕ್ಯಾರಿ ಮಾಡಿರೋದು. ಚೆನ್ನಾಗಿದೆ, ಮನೇಲಿ ಮಾಡಿದಲ್ಲ ಇದು? ಮನೇಲಿ ಮಾಡಿದ ಇಲ್ಲ ಇಲ್ಲ, ಮಾಡಿಸ್ಕೊಂಡು ಬಂದಿರೋದು. ಮಾಡಿಸ್ಕೊಂಡು ಬಂದಿರೋದು 3 ದಿನ. ಹೌದಾ? ಅಂದ್ರೆ ಫ್ರೆಶ್ ಆಗಿ ಅವತ್ತೇ ಮಾಡಿಸ್ಕೊಂಡು ಮನೇಲಿ ಮಾಡ್ತಾರೆ ಇದು, ಅಂದ್ರೆ ಚೆನ್ನಾಗಿದೆ. ಆರ್ಡರ್ ಕೊಟ್ಟು ಮಾಡಿಸ್ಕೊಂಡು. Hello good morning guys, ಎಂಕ್ಲಿತ್ತ ಮುಲ್ಪ K R Puram railway station reach ಆತ. Morning ಇತ್ತ ಆಲ್ಮೋಸ್ಟ್ 6:30 ಆತಂದ್ರೆ. ಟ್ರೈನ್ ಫುಲ್ಲು ಪೂರ ನಿದ್ರೆ ಮಲ್ತಿತ್ತೇರು, ಫುಲ್ಲು ನಮ್ಮ ಪೂರ ನಿದ್ರೆ ಮಲ್ದೇರು. ಅಲ್ಪ ಬಡ್ತನಾಗ ಪೂರ ಬಂದಿತ್ತ ಎಂಕಲ್ ನಿದ್ರೆ ಮಲ್ಪ ಜಾ ಫುಲ್ಲು ಪಾತೆರ್ದು ಕುಲ್ಲುಗ ಲೂಡೋಗೊಬ್ಗ ಅಂಚೆ ಅಂಚೆ ಪೂರ ಅಡಿಲ್ಲ ಮಲ್ದು ಕುಲ್ದೇರು. ಬಕ್ಕ ಒರಿಯ ಗ್ಲಾಸ್ ಐಜ್ಜಿ ಪೂರ ಜನ ಜೇತಿತ್ತೇರು. ಸೊ ದರ್ಶನ ಪೂರ ಲಾಯ್ಕ ಆಣಿಕಲ್ನ. ಫೈನಲಿ ಎಂಕ್ಲು railway station the exit reach ಆಯ. ಎಕ್ಸಿಟ್ ಆವೊಂದುಲ್ಲ ಮುಲ್ಪ. ಮಸ್ತ್ ಜನ ಮುಲ್ಪ ಪೂರ ಜೈದೇರು. Good morning, good morning, good morning. ನಾವು ಯೂಟ್ಯೂಬರ್. ಮುಲ್ಪ ಕೆ ಆರ್ ಪುರಂ ಎಂಕ್ಲೆಗ್ ಟಿ ಟಿ ಮಲ್ಪನ ಪ್ಲ್ಯಾನ್ ಮಲ್ತಿತ್ತ. ಸೊ ಟಿ ಟಿ ಒಂಚೂರು ಪ್ರಾಬ್ಲಮ್ ಅದು, ಒಂಚೂರು ತಂಗಣ ಮಂಗಣ ಹ್ಯಾಂಡ್ ಅಂಚಿ ಒಂಜಿ ನಂಬರ್ ಪೂರ ಭಯಂಕರ ಜಾಸ್ತಿ ಅದು ಏನೇನೇ ಫೋನ್ ಮಲ್ತೇನೆ ಸಜ್ಜಿಗೆ ಬಜ್ಜಿಲ ಆಂಡ್ ಚೂರು. ಓಕೆ ಬಿ ಎಮ್ ಟಿ ಸಿಡು ಸೀದಾ ಸಿಲ್ಕ್ ಬೋರ್ಡ್, ಸಿಲ್ಕ್ ಬೋರ್ಡ್ ಕತೆ ಸಿಲ್ಕ್ ಬೋರ್ಡ್ ಬತ್ತ ಪೂರ ಜನ ತುಲೆ ನಿದ್ರೆ ಕನ್ನಡ ಕೂರೊಂದಲೆ ಇಂಬೇರಿ ಮೂಲ ಬದಲು ಪುಡಿ ಇಮೇನೆ ಬರ್ತ್ಡೇ ಕೋಡೆ ಕೋಡೆ ನೈಟ್ ಒಂಜಿ ಫೋಕಸ್ ಮಲ್ಪುವ ಇಟ್ ಮಕ್ಕಳು ರಡ್ ಜನ ಒಂಜಿ ಡೀಲ್ ಮಾಸ್ಟರ್ ನಕಲ್ ಆಯ್ತು, ಕ್ಯಾಚ್ ಮಾಸ್ಟರ್ ನಕಲ್ ರಡ್ ಜನ ಮಕ್ಕಳು ಫುಲ್ ತುಲೆ ಮೋನೆ ಮೋನೆ ತುಲೆ ಮೋನೆ ಪೂರ ಅಡ್ಡ ಮತ್ತೊಂದು ಕೈ ಅವು ಏನ್ ಪಕ್ಕ ಝೂಮ್ ಅಲ್ಲಿ ತೋಪವೆ ಏರು. ಬೇರೊಂಚೂರು ಅರ್ಧ ಫ್ರೆಶ್ ಹುಡುಗಲೇರು. ಲಾಗರ್ಸ್ ನಮ್ಮ ಲಾಸ್ಟ್ ಬಿ ಎಂ ಟಿ ಸಿ ಜಿಂದಾಬಾದ್ ನಮ್ಗೆ ಅದೇ ಲಾಸ್ಟ್ ಬೋರ್ಡ್ ನಮ್ಮ ನಮ್ಮ ಬಿ ಎಂ ಟಿ ಸಿ ಅದೇ ಎದಾಗ ಇತ್ತೆ. ಫೈನಲಿ ಹೊಸರೋಡು ರೀಚ್ ಆತ. ರಡ್ಡು ಬಸ್ ಚೇಂಜ್ ಮಲ್ತೊಂದು ಬಸ್ ಸೈಡ್ ಮುಟ್ಟ ಒಂಜಿ ಬಂಜಿಗೊಂಜಿ ಬಂಜಿದ ಪುರಿ ಒಂಜಿ ಜಾಸ್ತಿ ಗುಲ್ತೊಂದುಂಡು. ಎಂಚಿನ ಮಲ್ಪನ ಗೊತ್ತಾವಂದು ಅಂಚ ಇತ್ತ ನಾಡೊಂದಲ್ಲ ಒಲ್ಪ ಹೋಟೆಲ್ಗೆ ಒಲ್ಪ ಬಯ್ಯೆ ಒಲ್ಪ ಬಯ್ಯ ಹೋಟೆಲ್ಗೆ ಹೋಟೆಲ್ಗೆ ಹೋಯ್ಟೆ ಬಯ್ಯೆ ನಿತೀಶರೇ ನಡ್ತಾ ಪೋಯಿ ಉಡುಪಿ ಹೋಟೆಲ್ ಉಡುಪಿ ಹೋಟೆಲ್ಗೆ ಪೋಪ್ ನಾನು ಪ್ಲಾನ್ ಮಲ್ತೊಂದುಲ್ಲ. ಉಡುಪಿ ಓಕೆ ತಾ ಓಕೆ ಓಕೆ ಗೆ ಪೂರ ಜನಕ್ಲ. ಸೊ ಉಡುಪಿ ಹೋಟ್ಲಿಗೆ ಹೋಗಂದು ಮೂಲ ಇತ್ತೆ ಹೊಸ ರೋಡ್ ಕೆಸರು ರೋಡ್ ಆತು ನಮ್ಮನ ಬರ್ಸ ಬರ್ತದೆ. ಸೊ ತುಕ ಈರ್ನೊಂಜಿ ದಾಲ ರಡ್ಡು ಪಾತೆರ ಒಂಜಿ ಪಂದ್ ಒಂಜಿ ಕ್ಲೋಸಿಂಗ್ ಮಲ್ತು ಬುಡ್ಕ ತಿಂಡಿ ತಿಂಡಿ ಮಲ್ತೊಂದು ಬೊಕ್ಕ ಅಕ್ಲ ರೂಮ್ ಹೋಗ್ಬೋದು. ಕೆಲವರು ಸೆಕೆಂಡ್ ಶಿಫ್ಟ್, ಕೆಲವರು ನೈಟ್ ಶಿಫ್ಟ್, ಕೆಲವರು ಪೂರ ರಜೆ ಪಾಡ್ನ ಪ್ಲಾನ್ ಉಲ್ಲೇರು. ಓಕೆ ಅಲ್ಪ ಬೊಕ್ಕ ಬೊಕ್ಕ ನೆಕ್ಸ್ಟ್ ಏನು ಪ್ರಾಸೆಸ್ ತೂಕ ಸಾವತ್ತ ಇತ್ತೇನೇನು ಬಂಡ್ರತ ಹೊಸ ರೋಡ್ ಬೋರ್ ಎತ್ ಬರ್ತು ಬೇರೆ ಹೊಸ ಬುದಾರು ಸರ್ವೇಸ್ ಅಲಿಯಸ್ ಸರ್ವ ಬೊಕ್ಕ ಒಂಜಿ ಬೇಬಿ ಅರೆ ಗೊಂಜಿ ಆಕ್ಚುಲಿ ಆಕ್ಚುಲಿ ಒಂಜಿ ಎಡ್ಡೆ ಎಂಕುಲು ಲವ್ ಆದಿತ್ತುನ ಲವ್ ಆನಿ ಎಂಕಲ ಮರ್ಲ ಕಟ್ಟಿರ. ಓಕೆ ಎಂಕಲ್ ಮುಲ್ಪ ಹೊಸ ರೋಡ್ ಉಡುಪಿ ಉಪ್ಪಾರ್ಗ್ ರೀಚ್ ಆಯ. ಪೂರ ಉಲಾಯಿ ನೂರೊಂದುಲ್ಲೇರು ಮೊಗಲ್ ಪೂರ ನಿದ್ರೆ ಕನ್ನಡುಲ್ಲ. ನಾನು ಅವ್ರಿಗೆ ಸರ್ವೇಶ್ವರ್ ಬರ್ರ ಬಾಕಿಂಡು. ಆರು ರೂಮ್ ಬೋದು ಪೂರ ಡ್ರೆಸ್ ಪೂರ ಗೀದು ಬರ್ಪೆ ಅಂಚೆ ಇಂಚ ಅಂತ ಬಂದು ಪೋತೇರು ತೂಕ ಮುಲ್ಪ ಎಂಚಿನ ಎಂಚಿನ ತಿಂಡಿ ಉಂಡುದ ತೂದು ಎಂಚಿನ ದೆತ್ತೊ ನನ್ನ ಪ್ಲ್ಯಾನ್ ಮಲ್ಪ ನನ್ನ ಇದು ದಾದ ತಿನ್ಪರಿತ್ತೆ ದಾದ ತಿನ್ಪರು ಏನಿತ ಮೆನು ಮುಲ್ಪ ಉಂಡು ಗೋಲಿ ಬಜೆ ಉಂಟಾ ಬಂತ ಒಂದು ತುಲೆ ನಮ್ಮ ಊರ್ದ ಗೋಲಿ ಬಜೆ ಗೋಲಿ ಬಜೆ ಬೆಂಗಳೂರದ ಗೋಲಿ ಬಜೆ ನಮ್ಮ ಪಂಡ್ರ ಊರ್ದ ಗೋಲಿ ಬಜೆ ಏತ್ ಮಲ್ಲ ಅಂಬಡೆ ತುಲಿ ಬಗ್ಲಿಯಾ ಸಾವು ಅರೆ ಕುಲ್ಲ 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 ಕುಲ್ಲಾಲಿ ಕುಲ್ಲ ಏ ಕುಲ್ಲೆ ಕುಲ್ಲೆ ಆರ ಆ ಪೋಪುಜಿ ಅಂಜು ಅಂಜು ಪೋಪುಜಿ ಪೋಂದುಂಡು ಪೋಡು ಬರಿ ಕುಲ್ಲಿ ಬೇಕಾ ಬೇಡ ಸೆಟ್ ದೋಸೆ ಸೆಟ್ ದೋಸೆ ಸೆಟ್ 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 ದೋಸೆ ಏತು ವಿಧ ಸೆಟ್ ದೋಸೆ ಮಸ್ತ್ ವಿಧ ಇರೇಗ ಗೋಳಿ ಬಜೆ ಇದು ದಿನ ಅದೇ ದಿನ ಅದೇ ರಡ್ಡು ಗೋಳಿ ಬಜೆ ಅದೇ ದೋಸೆ ಸುಮಾರು ಉಂಟು ಮಾತ್ರ ಬಗ್ಗೆ ಒಂಜೆ ಸೆಟ್ ದೋಸೆ ಅನ್ನದು ಮಸಾಲೆ ಎಲ್ಲ ಟೇಬಲ್ಗೆ ಹಾಕಿ thanks ಇರೇಗ ಅಡಿಕ್ಕದಲ್ಲ ಟೂ ಅಲ್ಲ ಇವು ಇಮೇತ ನಾಟಕ ಮಾಡ್ಬೋಣ ಈ ತೋರ್ತಲ್ಲೂ ಇಲ್ಲಡ ಬೋದಿತ್ತ ಕ್ಯಾಮೆರಾ ಮಾತಂದ್ರೆ ನಾಟಕ ಮಾಡ್ಬೋಣ ಅಂಚೋ ಅಂಚೋ ಚೋಕುಂಡ ಓಯ್ ಮಸಾಲೆ ದೋಸೆಗೆ ಬಂದ ಉಪ್ಪು ಆಡ್ತಿದ್ದೀರ ಬನ್ನಿ ಉಪ್ಪು ಜೈಲ್ ಬಂದకు ಖಾಲಿ ಎಣ್ಣ ಮಾತ್ರ ವಿಡಿಯೋ ಇರ್ತಾರೆ ಎಂಚ ಅಲ್ಲಿ ಒಬ್ಬರ ತೆಪ್ಲೆ ಹೌದಾ ತುಲಾ ಪುಡಾಪು ಆಯ್ತಾ ಆಯ್ ಬಂಜೆಲೆ ಅಲ್ಲ ದಿನೊಂದು ಆಯ್ ಬಂಜೆಲೆ ಪೂರ ಏನ ಟೇಸ್ಟ್ ಮೊಗ್ಲಾನೆ ವೆಕ್ಕಿನಲ್ಲ ಭವಿತನಲ್ಲ ಭವಿತನೇ ಭವಿತ್ ಭವಿತ್ ತಿನ್ಬೆ ವಡೆ ಬರ್ಚಿ ಕೊಡೊಂಜಿ ಮಸಾಲ ಬನ್ನ ಬೆಂಜಂಬೆ ಬೇಗ ಅವೆಂತ ದೈವಡ ತುಲೆ ಟೇಸ್ಟ್ ಮಾಡ್ಲೆ ಒಂಜಿ ಚಮಚ ಒಂದು ಸ್ಪೂನ್ ತೊಲೆ ನಿದೆ ಸರ ಸ್ಪೂನ್ ಸ್ಪೂನ್ ಅರೆ ಸ್ಪೂನ್ ಒಂದು ಟೇಸ್ಟ್ ಮಾಡ್ತಾರೆ ಪಲ್ಯ ನಾನು ಯಾನ್ ಎಕಡೆ ಬಂದೆ ಉಪ್ಪೆ ಬಾರ್ದು ಜೀರು ದಯವಾಡದ ಒಂದು ಟೇಸ್ಟ್ ಮಾಡ್ತಂದ್ರೆ ಚಾಪೆ ಚಾಪೆನೆ ತಗೊಂಡೆ ನೀರ್ನ ಕಾವ್ಯ ಬನ್ಸ್ ಇದ್ದ ನಿಕ್ ನಾನು ದಾಲ ಬೇಡ ಕುಡಂಜಿ ರಡ್ಡು ಬನ್ಸ್ ಬನ್ಕ ನಿತೇಶ್ ಸರ್ ಮಸಾಲೆ ದೋಸೆ ಎಂಚುಂಡು ತಿನ್ನೋಲಿಯಾ ಉಪ್ಪು ಚಪ್ಪೆನಾ ಇನಿ ಮೊಕ್ಲು ಇತ್ತೆ ಇನ್ನ ಮಲ್ತೊಂದು ಲೇರ್ ಪಂಡ ಇತ್ತೆ ಬಾಲೆನ ಒಂಜಿ ರಜೆ ಪಾಡ್ಪವನ ಪ್ಲಾನ್ ಉಲ್ಲೇರ್ ಮೊಕ್ಲು ಅಂಚ ಇತ್ತೆ ಮೊಕ್ಕಳು ಬರ ಕೇನ್ಗ ಎಂಚ ಬರ ಏ ಸರ್ವೇಶ್ವರ ಎಡೆ ಬಲೆ ಸರ್ವೇಶ್ವರ ಎಡೆ ಬಲೆ ಇರು ದುಂಬು ಗುಡ್ಡೆಡುಗುಲು ಅಂತಾರ ಅಮ್ಮ ಬತ್ತು ಸಾರಿ ಪೆಟ್ಕೊಂಡು ಅಂತಿದ್ದಾರಾ ಅದು ಕಟ್ಟಿಲ್ಲ ಇತ್ತೆ ಮೇರ್ನಡೆ ಬರ್ಕ ನಮ್ಮನ ಎಂಚ ಇರು ಖಾಲಿ ತಿರ್ತು ತಿನ್ಪನ ತೆಂಚಿದುಲೆ ಎಂಚ ಇರು ಶಾಲೆ ಪೋವನ ರಜೆ ಮಾಡ್ದಾರ ಗುಡ್ಡೆಡು ಪ್ರಗುಲ್ದಾರ ಬೀಜದ ವಾಟಿಡು ಬಾಲೆ ತುಲೆ ಇತ್ತೆ ಬಾಲೆ ಬಾಲೆ ಎಂಚಿನ ನಮ್ಮ ಬಂಜ್ಮೇನಪ್ಪಡ ಅವ ಅಂಚೆ ಅವ ಎಂಕಲ ಸುಮಾರು ರಜೆ ಮಾಡ್ದ ಬಂಜ್ಮೇನಪ್ಪ ಮುಂದು ಸುನಿಲ್ ಅಣ್ಣೆ ಚಾ ಕೊನತ್ ಕೊರೊಂದುಲ್ಲೇರು thank you Sunil ಅಣ್ಣ ಚಾ ಕೊನತ್ ಕೊರ್ನೆ thank you okay ಇನ್ನಿತ ಕೋಡದ ಮುರಡಿದ ಎಂಕಲ್ನ ಟ್ರಿಪ್ the plan the ರುವಾರಿಲು ಮೊಕಲು ಎರಡು ಜನ ಸೊ ಓಕೆ ಎಂಚ ಪ್ಲಾನ್ ಮಾಡ್ತಾರೆ ನಿಕ್ಲೊಂಜಿ ಪನ್ಲೆ ಸ್ಟಾರ್ಟಿಂಗ್ ಅಂತ ಸ್ವಚ್ಛ ಮನಸ್ಸು ಇರಬಾರ್ದು ಸ್ವಚ್ಛ ಭಾರತ್ ಮನಿಯ ನಿನ್ನ ನೇತ್ರ ಅಂದು ನಾ ಪನು ಪ್ಲಾನ್ ಮಾಡಿದೆ ಎಂಕಲ್ಲಿ ಕುಲೋಂದು ಎಂಚಿನ ಪ್ಲಾನ್ ಮಲ್ಪನಾ ಓಕೆ ಓಕೆ ಇತ್ತೆ ಪೋದು ಬರ್ತಾರ ಇತ್ತೆ ಎಂಚ ಇತ್ತೆ ಲಾಸ್ಟ್ ಲಾಸ್ಟ್ ಕೂಡ ಒಂಜಿ ಪ್ಲಾನ್ ಉಂಡು ಓಕೆ ಸೊ ಪ್ಲಾನ್ ಸಕ್ಸಸ್ ಆಪ್ ನಿಮ್ದು ಓಡೆಗೆ ಓಡೆಗೆ ಆಂಡ್ ಇಮ್ಮೆ ಮಾಪ ಸರಿ ಬಲೆ ಬಲೆ ಸುಜಿತಾರೆ ಈರು ಅಂಚ ಮೂರು ಮಂಡ್ರಲ್ಲಿ ಈರು ಕ್ಯಾಚ್ ಮಾಸ್ಟರ್ ಗೊತ್ತಾಗ್ಬಿಂಗ್ಲೆ ಬಲೆ ಮುಲೆ ಮುಲೆ ಬತ್ತಾ ಹಾಂ ಪಣಿ ಏನ ಮಾರೆ ಒಲ್ಪದುಲ್ಲ ಖಾಲಿ ಖುಷಿ ಅನ್ನು ಅನ್ಪು ಬೋಪ್ನು ಮಾರೆ ಕ್ಲೋಸು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ನನ್ನ ತುಂಬುದ ನೋಟಿಫಿಕೇಶನ್ ನಿಕ್ಲೆ ಬೇಗ ಬರ್ರ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಮರೆಯುವುದೆಂತು ಕಳೆದಿರೋ ದಿನಗಳನ್ನು ಎಳೆಯ ತಂತು ಬಿಡಿದಿರೋ ಕ್ಷಣಗಳನ್ನು ಅಗಳಿಕೆ.